ಬೆಸ್ಟ್ ನಮ್ಮ ನೆಕ್ ರಾಯರ ಆಪುಜಿಂದೆ ಮುಲ್ಪ ಕಿಂಗ್ ಫಿಶರ್ ಬಂದು ಬುದ Hi guys, welcome back to my YouTube channel. ಬುಕ್ಕ ಮಾತೆ ಎಂಚೊಲ್ಲರ್ ಮದಿ ಮದ ಗಮ್ಮತ್ ಪೂರ ದಂಡು ಬುಕ್ಕ ರಡ್ಡು ದಿನ ಕಾಲೇಜ್ ಪೂರ ಪೋಯ್ತ ಐಡ್ದು ಬೊಕ್ಕ ಲಾಗ್ ಮನ್ಪೆರ್ಲಾತೀಚೆ ಅಂಚೆನೆ ನಾನು ಒಂಚೂರು ಲಾಗ್ ಮನ್ಪುರ ಒಂಚೂರು ಬಂಗ ಆಪುಂಡು. ದಯಪಡೆ ಇಂಕ ಎಕ್ಸಾಮ್ ಸ್ಟಾರ್ಟ್ ಆಂಡ್ ನೆಕ್ಸ್ಟ್ ಮಂಡೇಡ್ದು start exam, second internal start. ಒಂಜೊಂಜಿ ದಿನ ರಡ್ ರಡ್ ಎಕ್ಸಾಮ್ ಉಂಡು, ಓದಿದ್ಲಾತಿಚೆ. ನಾನು ಸ್ಟಾರ್ಟ್ ಮನ್ಪೊಡು, ಇನ್ನಿರ್ದು ರಾತ್ರಿದು ಓದಿರ ಸ್ಟಾರ್ಟ್ ಮನ್ಪೊಡು. ಅಂಚಾಬ್ದು ನಾನು ಒಂಚೂರು ಬಂಗ ಆಪುಂಡು. ಐಡ್ದು ಬೊಕ್ಕದ ಅದೇ ಒಂಜಿ ವಾರ ಆಯ್ ಬೊಕ್ಕ ಪಿರ ಸೆಮ್ಮಗೆ ಡಿಸೆಂಬರ್ಡ್ ಬೇರೆ ಬೇರೆ ಎಕ್ಸಾಮ್ ಉಂಡು. ಈ ಸಲ ಓದುನೆ ನಾಂಡಿ ನಾನು ಇನ್ನಿರ್ದಕ್ಕೆ ಸುರಣ ಓದುನೆ ಅದು ಪೋಡು. ಅಂಚೆನೆ ಅಂಚಾದ್ ಚಲೋ ಪರ ಬಂಗ ಆಂಡಿತ್ತೆ ನನ್ನ ಹೌದು ಪೂರ ಅಂದ್ ತುಲಿ ಮೆಹಂದಿ ಪೂರ ಪೋಂಡು. ಈ ಮೆಹಂದಿ ಪಾನ ಖುಷಿ ಆಪುಂಡು. ಪೋಯಿ ಬೊಕ್ಕ ತುಲಿ ಇಂಚ ಆಂಡ್. ಇಂಚ ಚಿತ್ತೆ ಚಾ ಪರ್ಕಂದು ಇತ್ತೀನಿ. ಕಾಲೇಜ್ ಪೋದು ಬತ್ತೀನಿ. ಕಾಲೇಜ್ ಪೋದು ಮಧ್ಯಾಹ್ನ ಆಯ್ತು, 3 ಗಂಟೆ ಅನಗ ಬೈತೆ. ಪತ್ತು ಚೂರು ರೆಸ್ಟ್ ಮಂತೆ, ಅಂಚ ರೆಸ್ಟ್ ಮಂತೆ ಚಾ ಪೂರ ಪರ್ಕ ಪಂಡದು ಚಾ ಪೂರ ದೀತೆ. ಚಾ ಪೂರ ದೀತೆ ಪರ್ದು ನಾನು ಒಂಚೂರು ರಾಮಾಯಣ ಒಂಜಿ ಅವೆನ್ ತೂದು ಬುಕ್ಕ ಪ್ರಿಪೇರ್ ಆವೊಡು ಎಕ್ಸಾಮ್ಗೆ. ಪಂಡ ಬರೆದು ಪೂರ ದೀವೊಡು, ಒಡ್ಡು ನೋಟ್ಸ್ ಪೂರ ತೂವೊಡು, ಮಸ್ತ್ ಉಂಡು ಓದ್ಯರೆ. ಒಂಜಿ ದಿನ ರಡ್ಡ್ ಎಕ್ಸಾಮ್ ಇತ್ತರ ಬಂಗ ರಡ್ಡೆಲ್ಲ ಓದೊಡತ್ತ. ಒಂಜಿ ಆನ ಮಲ್ಲೆಜ್ ಒಂಜಿ ಓದುಗಂದು. ಅಂಚ ಇನ್ನೊಂಜಿ ರಾತ್ರಿ ಓದುನ ಎಲ್ಲೊಂಜಿ ಎಲ್ಲೊಂಜಿ ಸಬ್ಜೆಕ್ಟ್ ಓದುನ, ಎಲ್ಲೊಂಜಿ ಸಬ್ಜೆಕ್ಟ್ ಎಲ್ಲ ಪ್ರೊಡಕ್ಷನ್ ಅವು ಒಂಜಿ ಸಬ್ಜೆಕ್ಟ್ ಬುಕ್ ಐತಲ್ಲ. ಇನ್ಕಮ್ ಟ್ಯಾಕ್ಸ್, ಇನ್ಕಮ್ ಟ್ಯಾಕ್ಸ್ ಒಂಚೂರು ಬಂಗ ಉಂಡು ಎಂಕಲ್ನೆಟ್. ಪಂಡ ಎಂಕ್ ಅಕೌಂಟ್ಸ್ ಪಂಡನೆ ಆ ಒಂದಿನ ಸಬ್ಜೆಕ್ಟ್ ಪಂಡ ಅಕೌಂಟ್ಸ್. ಅಂಚಾದ್ ಅವು ಮಸ್ತ್ ಬಂಗ ಆಪುಂಡು. ಇಂಕ್ ಏತ್ ಪಂಡಲ ಅರ್ಥ ಆಪುಜಿ. ಅಂಚಾದ್ ಅವು ಒಂಚೂರು ಓದ್ಯರ ಐಕ್ ಟೈಮ್ ಬೋಡು, ಅವೆನೊಂಜಿ ಕಲ್ಪೊಡು. ಅಂಚಾದ್ ನನ ಓದುನೆ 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 ಅಂದುವೆ ಆಂಡ್. ಅಂಚ ಜೊತೆ ಬಲಿ ಪೋಯಿ. ಆ ಬುಕ್ಕ ತುಲೆ ಅಂತು ದೀಪಾವಳಿ ಆಂಡ್. ದೀಪಾವಳಿ ಅದೇತ್ ಮಸ್ತ್ ದಿನ ಆಯ್ತು, 2-3 ವಾರ ಆಂಡ ಅಂದ್. ಎಂಕಲ್ ಅಲ್ಪ ದೈದಿನ ನೀಚರ್ ದೆತ್ತುದಿನಿ ಇನ್ನಿ ಈತ್ ದಿನ ಆಯ್. ಬುಕ್ಕ ಮೂಲಕ ಅಂತು ದೀತೇರು ಅಂಚ ಕಂತದ ಬುಕ್ಕ ಶೋಕುಡು ದೀತೇರು ಸಗತಂಚ. ಅದು ಈತ್ ದಿನ ಬೊಕ್ಕ ಆಡಿತ್ರ ಅವು ದೊಂಬು ಪುರಂದ ಅದು ಬೂರ್ದು ಒಂದು ಪುರ ಇತ್ತು ನಾಲ್ ಆಪುಂಡತ. ಬುಕ್ಕ ಏನಿದೆ ಎತ್ತೇರು ದಾನು ಕಾಡೆ ಪನ್ನೆಟ್. ಅಂಚ ನನ ಬರ್ಪಿ ವರ್ಷ ಬರ್ರೆ ಕೆಲವೊಂದು ಪಕ್ಕಳು ನಮ್ಮ ಯೂಸ್ ಮಂತೆಲ್ಲ ವಾಲ ಆಪುಂಡು ಪಂಡ ಇಂದ ಆಪುಜಿ ಪೊತ್ತುನೆ ಇಜ್ಜಿ. ಅಂಚನೆ ಏತೋ ಉಂಡು ನಮ್ಮ ಟಾಣಿ ತೂದಿತ್ತರ ನಿಕಲ್ ವರ ಮಾತ್ರ ಬುಕ್ಕ ಪೋಪುಂಡು ಅಂತ ಒಂದೊಂದು ತೂವೊಡು ದಾದಂದ ಗಡಿ ಗಡಿ ಆನ್ ಮಂತೊಂದು ಪಳಾತ್ರೆ. ಅಂಚತ್ ಇತ್ತೆ ಬಲಿ ಪೋಯಿ ಪಿದೈ ಉಲ್ಲೆರ್ ಮಾತೆರ್ಲ. ಅಂಚತ್ ಪಿದೈ ಅಂದೆ ಸಣ್ಣ ಶಾಬರಂದುಲ್ಲ. ಹಾಯ್. ನಮಸ್ತೆ. ಬಿಸ್ಕಿಟ್. ಇದ್ದಂದೆ ಸಣ್ಣ ಪುದರ್ ಸಣ್ಣ ಪುದರ್. ಶರಣ್ಯ ಅಂದ್. ಕ್ಲಾಸ್? ನೈನ್ತ್. ನೈನ್ತ್ ಲೆಕ್ಕ ಫಿಫ್ತ್ ಲೆಕ್ಕ. ಓ ತುಲೆ ಗಾಯ್ಸ್, ಬಚ್ಚಿದ ಬೋಂಡು ದಾರ ಆಯ್ತು ಬರ್ತೀನಿ. ಅಂಚ ಬೋರ್ ಬೋರ್ ಆಪುಂಡು ಗೈಸ್. ದಾದ ಪಂಡ ನಮ್ಮ ಕೋಗಿಲೆ ಇತ್ತನತೆ, ಕೋಗಿಲೆನ ಪೋಯರ ಬುಡಿಯ ಅವು ಪೋಂಡು. ಹಾ, ಮುರಳಿ ಮಧ್ಯಾಹ್ನ ಬತ್ತಿತ್ತು, ಒಣಸ್ ಬಂತು ಪೋಂಡು. ಅಂಚೈತೆ ಕೋಗಿಲೆ ಇಜ್ಜಿ ಇತ್ತ 2-3 ದಿನ ಅವು ಪೋಂಡು. ಇತ್ತ ನಾನೊಂಜಿ ಅಂದ ಐತ ರೆಕ್ಕೆ ಕಟ್ಟಾದು ರೆಕ್ಕೆ ಕಟ್ಟಾದು ಬೂಡ್ದುಂಡು. ಐಕ ರಾಯರ್ನ ಆಪುಜಿತ್ತ ನಾನು ಐತ ರೆಕ್ಕೆ ಪೂರ ಸರಿ ಮನ್ಪೊಡು. ಚಲೋ ಒಂಜಿ ಪಂಡಗ ಒಂಜಿ ರೆಡಿ ಆದಿತ್ತೇನೆ. ಬಳೆ ಕಿಂಗ್ ಫಿಶರ್ ಅಂದ್ ಬಲಿ. ಬೆಸ್ಟ್ ನಮ್ಮ ನೆಕ್ ರಾಯರ ಆಪುಜಿಂದೆ ಮುಲ್ಪ ಕಿಂಗ್ ಫಿಶರ್ ಬಂದು ಬುದ ತೂವೊಂದುಂಡು ಮೂಲೆ. ಅಕ್ಕ ಮೂಲು ಪತ್ತೊಂದುಲ್ಲಲ್ಲ ತುಲೆ. King ಮುಲ್ಪ Fisher. ರೆಕ್ಕೆ ಅಂದಾತಂಡು. ಅವು ಬೂರ್ದುಂಡೆ ಅಂಚ. ಒರಿಯೇ ಪಲ್ಲೆ ಒಂಜೊಂಜಿ ಸಣ್ಣ ಒಂಜಿ ಬೇರ್ತೇನೆ ಒಂದೊಂದು ದಾಲೆಜ್ಜಿಗ ಒಂದು ಒಲ್ಪ ತಿಕ್ಕಣ ಪಂಡಂದು. ಆ ಆ ತುಚ್ಚುಂಡು ತುಚ್ಚುಂಡು. ತುಚ್ಚುಜಿ. ಕೈ ಆ ಬಕ್ಕೊಳ್ಳ ಇಲ್ವ ಕೈ ಕೊರಿಗೆ. ಅಕ್ಕ ತುಲೆ ಪತ್ತೊಂದಲ್ಲಿದ್ದ ಅಕ್ಕಗಿನಿ ಬಾರಿ ಏಟ. ಆ ತುಲೆ ಅವು ಸೇರ ಬಾರಿ ಖುಷಿ ಆವೊಂದುಂಡು. ನಿಂಗೆ ಇಷ್ಟ ಆಂಡ್ ಈ ಪಕ್ಕಿ. ಅಕ್ಕನ ಫೋಟೋ ಆವೊಂದುಂಡು ಫೋಟೋ ಜೌದಾದ ಪಂಡ ಒಲ್ಪ ಎತ್ತಿನ ಪಂಡ ಒಂಜಿ ತಿಕ್ಕಡು ಬೂರ್ದಿತ್ತಿನ ಆಯ್ತಾ ರೆಕ್ಕೆ ಪೊಲಿದಿ ಪಂಡ ಪೊಲಿದಿನ ರಾಯರ ಹಾಪುಜಿ ಅಂಚ ಬೂರ್ದಿತ್ತಿನ ಅಂಚ ಕಣ ಇದು ಮುಪ್ಪ ದೀತಿತ್ತೇನೆ. ಒಂದು ಸಮಯ ಮದ್ದೆ ಕೊಂಚ ಟ್ರೀಟ್ಮೆಂಟ್ ಮಂತ್ ಬುಕ್ಕ ಬುಡುಕಂದ್ ಖುಷಿ ಆಪಡು. ಆಣ ಕೊಡಪ್ಪಡ ನಂಚಿ ಫಸ್ಟ್ ಫಸ್ಟ್ ತಿನ್ನೊಂದು ಇತ್ತಂಚೂರು ಐಕ್ ಪೇರ್ ಬುಕ್ಕ ಮೆಂಚಿನಿ ಐಕ್ ಪೇರ್ ಮೆಂಪೆತ್ತೀನಿ ಜಾದ ಅಂಚ ಅಂಚ ಖುಷಿ ಆಪುಂಡು. ಎಂಚಿತ್ತೆ ಬೆಳೆಯಲ್ಲ ಪತ್ತೆ. ಕೊಡಪುಣವು ಮಾತ್ರ ಒಮ್ಮೆಗೆ ಪತಂದೇರು ಅರ್ನ ಅಮ್ಮಲ ಅಂಡವು ಅತ್ ಪಕ್ಕ ಮಮ್ಮಿ ಒಂದೊಂದು. ಬಾಯಿ ನಗ್ಗಿನು ಮಾರ. ಅವು ಬ್ಯಾನ್ ಆಪುಜಿಗೆ. ಒಂಜಿ ದಾದ ಪಂಡ ಅವು ತಿನ್ನೊಂದಿಜ್ಜಿ ಈಗ ನಾನು ದಾದ ಪಾಟ್ನೆಂದು ಗೊತ್ತಿಚಿತ್ತೆ ಪೂರ. ಒಮ್ಮೆಗೆ ತುಚ್ಚಿನ ಬ್ಯಾನ್ ಆಪುಂಡ. ಇಜ್ಜಿ, ಬೇಡ ಬೇಡ ಪತ್ತು. ಬ್ಯಾನ್ ಆಪುಜಿಗೆ ಅಂಚ ಪೊಮ್ಮೆಗ ತುಚ್ಚಾಡಂದು ಬುಡೊಂದುಲ್ಲೇರು. ಕ್ಯೂಟ್, ನಿಂಗೆ ಇಷ್ಟ. ನಿನ್ನ ಫ್ರೆಂಡ್ ಆಪು ನಾನು ಒಂದು ಸಮಯ ಫ್ರೆಂಡ್. ಎಂತ ನಿನ್ನದು? ಏ ಪಾಪ ಪಾಪ. ತುಲೆ ಅವ್ರು ರಾಯರ ಟ್ರೈ ಮಲ್ತೊಂದುಂಡು ಅಂಡ ಒಂದು ಇಜ್ಜೆ ಮೂಲುಂದು ಪಾಪ. ಓಯ್ ಓಯ್. ಡ್ಯಾನ್ಸ್ಗೆ ಪಾಪ ಅವು ತೋಜುನೆ ಅಜ್ಜಿ. ತುಲೆ ಮುಲ್ಪ ಪತ್ತೊಂದನೆ ತುಲೆ ಕೈಟ್ ಪತ್ತೊಂದು ಪಾಪ ರಾಯರ ಟ್ರೈ ಮಾಡ್ಬಿಡ ನಾವು ಒಂದು ಇಚ್ಚರೆ ಕಟ್ಟ. ಅಕ್ಕ. ಇಷ್ಟ ಹಾಕೊಂಡು ಸಣ್ಣ ತುಲೆ ಬಾಯ್ ಹಂಗ ತಗೊಂಡು ಏ ಸಣ್ಣ. ಇತ್ತಿನ ಪೂರ ತೂಪಾರ ಬೋತೇರು. ಹಾಲು ಪ್ರಾಣಿ ಸಂಗ್ರಹಾಲಯಕ್ಕೆ ಬೈದಲ್ ತೋಜರ ಈಗ ಅಕ್ಕ ಪೂರ. ಬೊಕ್ಕ ಕೊರ್ಕವ. ಆ ನಾನು. ಒಮ್ಮೆ ಅಕ್ಕ ಉಪದ್ರ. ಅಂತ. ಕಿರ್ಕಿರಿ ಅಂತ ಒಂದು ಲೇರಿಂಕೆ ಹೊಡೆದಕ್ಕ. ತುಲಿತ್ತಿರ ಪೂರ ಬಾಯಿಗೆ ಬಾಡೋಣ ಎಲ್ಲೆ ಬಾಲೆ ಎಲ್ಲೆ ಬಾಲೆ ಲೆಕ್ಕ. ಜಲ್ಲಿದ್ದ ತೊಟ್ಟೆ. ಅವನ ಕಾಲು ತಾವು ತಿಂದ ನಂಚೆ ತಾವೇನು ತಿನ್ಪಣೆ. ಉಂಡ ನಂಜಿ. ಹ್ಞೂ. ಅಮ್ಮ ಕೊಡ ನಿರ್ದಾಂಡಿ. ಯಾ ನಂಜಿ ಪಪ್ಸಿ ಚಿನ್ನ. ಪೆಪ್ಸಿ ಬೈದುಂಡು. ಎಡ್ಡೆ ಹಾಕೊಂಡು ಈ ಸೆಕೆ ಕಮ್ಮಿ ಖುಷಿ ಆಗ್ಲದ ಅಂದ್ರೆ ಕೈ ನಾಲ್ಕು. ಎಣ್ಣೆ ಶೋಕ್ ಆತನು ಎಣ್ಣೆದಾಳ ಅಜ್ಜಿ ಇದೇ ಮುಟ್ಟ ಜುಮ್ಕಿ ನವಿಲು ಪೂರ ಉಂಡು. ಸಣ್ಣ ಮುಂದೆ ಬೇಡ ಮೆಹಂದಿ ದೀಪಣೆ. ಪೊಮ್ಮೆ ಹಣ ಮದ್ಮೆ ಅಂತ. ಹ್ಮ್. ದೊಡ್ಡ ಬ್ಲೂಬೆರಿ ಸೊ ಒಂದು ಗೋಲಿ ಸೋಡದ ಫ್ಲೇವರ್. ದೊಮ್ಮು ಗೆಡ್ಡೆ ಕೂಲ್ ಆಯರೆ. ಹ್ಮ್ ಅಂಜು ಬೋಡು ಅಪ್ಪ. ಖಾಲಿ ಅಂಡ್ ಅಂದ್ ಎಲ್ಲ ಕಾಣೋದು. ಬೋ ಪೆಪ್ಸಿ ಅಂಜು ಬೈದುಂಡು. ಹೊಸತು ಲೇಸ್ ಆಯ್ತು ಗೊತ್ತು ನಿನಗೆ? ಪಾನಿಪುರಿ ಲೇಸ್. ಪಾನಿಪುರಿದ ಉಂಡೆ ಐಟೆ ಎಂದುಲ. ಆಯ್ತಲ್ಲ. ಮಸಾಲೆ. ಮಸಾಲ ಪೂರ ಮಿಕ್ಸ್ ಆದ್ ನೀರು ಪೂರ ಎತ್ತು ಲೆಕ್ಕ ಅಂತಾರ ಆಂಡ ದಾಲ ಪೂಜಿಲ್ಲ ಯಾಣ ಮಿಕ್ಸ್ ಮಂತು ಪೂರ ವೆಡ್ಡೆ. ಸೇಮ್ ಪಾನಿಪುರಿ ನಮ್ಮಂತೆ ಬಾಜಿಲ ನೀರ್ಲ ಪಾಡ ನಿಜ ಪಾನಿಪುರಿ ಟೇಸ್ಟ್ ಉಂಡು ಜಿಂಡಲ್ಲ. ಯಾಕಂದ್ರೆ ತಿನ್ನಾಂಡು ಪೊಮ್ಮೆಕನೆ ಪೂರ ತಿನ್ನೆ ನಾನು. ಏ ಯಾವ ಸುಳ್ಳು ಯಾವ. ಅಮ್ಮ ಅತ್ತೆ ಅಮ್ಮ 5 ರೂಪಾಯಿ ಪತ್ತೊಂದು ಇಪ್ಪುಂಡು ಎಡ್ಡೆ ಮಾತ್ರ. ಸಣ್ಣ ದೊಂಡಿಗೆ ಚಪ್ಪನೊಂದಿಲ್ಲ ಹೆಚ್ಚಿ ಓ ಪಸತ್ ಬರ್ಬೇಡ ಪೂರ ಬೋಡುತ್ತ. ಪತ್ತಿಂಡು. ನಾನೊಂಚೂರು ಗಂಟೆ ಆಜಾಂಡ್. ಪೋಯಿನಮ್ಮ ಫ್ರೆಶ್ ಅಪ್ ರಾಕ. ಬೇಳೆ ಪುರುಂಡು. ಅಂಚದು ಇಲ್ಲ ಅವನು. ಇಡೆಗೆ ಎಂಡ್ ಮಲ್ತೊಂದುಲ್ಲ. ನಾನು ಮುಂಚೆ ಬೇತೀನಿ. ಬಾಯ್. ನಿಕ್ಲೆಗೆ ಈ ವಿಡಿಯೋ ಇಷ್ಟನ ಲೈಕ್ ಮಲ್ಪ್ಲೆ. ಬನ್ನಿ. ಶೇರ್ ಮಲ್ಪ್ಲೆ. ನಾನೊಂಜಿ ಬನ್ನಿ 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 ಬನ್ನಿ. ಅವೇನ್ company. Subscribe. Subscribe. ಬನ್ನಿ ಸಣ್ಣ ಬನ್ರಿ ಅವನ್ ಬಜ್ಜಿನಿ ಸಣ್ಣ ಲಾಗ್ ಎಂಡ್ ಮನ್ಪುಣೆ. ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ. ಬಾಯ್. Okay guys, ಬಾಯ್. ನಿಕ್ಲೆಗೆ ಈ ವಿಡಿಯೋ ಇಷ್ಟ please subscribe, like and share. Bye. ಉಲ್ಟಾ.